ಧರಣಿ ಮಂಡಲದ ಪೊರ್ಲೆ ಬೇತೆ. ಧರಣಿ ಮಂಡಲದ ಅದ್ಭುತವಾದ ಮತ್ತೊಂದು ಜೋದಾರಿ ಬ್ಲ್ಯಾಕ್ ಪಿಲಿ, ಆ ಕಪ್ಪು ಪಿಲಿತ ಬೇಲೆ ಉಂಡತೆ ಹೂ ಅಲ್ಪರ್ದು ಶುರು ಮಲ್ತೊಂದು ಬತ್ತದೆ ಇಂಚೊಂಜು ಅವಳ ಮಂಡದಿವ ಒಂದು ಅವು ವಂಚಿತ್ರ ಬೇಲೆ ಮಾತ್ರ ಮಲ್ಪಾರ ಅಪ್ಪುಜಿ ಬೇರೆ ಪೊರ್ಲು ಮಲ್ದಾರೆ ಇರ್ಲ. ನಿಕಲ ಶ್ರುತಿಬದ್ಧವಾಯಿನ ಒಂಜಿ ಆ ಪ್ಲೇ ಅವೇನು ಪ್ಲೇ ಮಲ್ದಿನ ರೀತಿ ನನೊಂಜಿದಾದ ಖುಷಿ ಆಯ್ತು ಕೇಂಡ ನಿತೇಶರ ಐಟೊಂಜಿ ಮೂಜಿ ರಡ್ಡು ಪೊಣ್ಣುಲುತ್ತ ಯಾನ್ ಯಾಪಲ ಪಂಡ್ರಂಡು ಅಂದ್ ಅಂದ್ರೆ ತೆಲ್ಕೆ ಮೊನ್ನೆ ತಕೊಲ್ ರಡ್ ಜನ ಬದರೆನ್ ಸರ್ ಕೋಆರ್ಡಿನೇಷನ್ ಉಂಡತೆ ಅದ್ಭುತವಾದತನ ಎಡೇನ ಪ್ರಾಕ್ಟೀಸ್ ಮಲ್ತದೆ ಅವು ಬೈದಿನ ಚಿತ್ರ ಕೂಟ ಬಂದು ಅವು ನೆಗತ್ತು ತೋಜುನೆ
ಕೊನೆ 2 ನಿಮಿಷ. ಹಲೋ. ಶಿವಶಕ್ತಿ ಕುಂಜತ್ತೂರು ಧ್ವನಿ ಮೀಡಿಯಾ, ನಿಮ್ಮ ಧ್ವನಿಗೆ ನಮ್ಮ ಧ್ವನಿ.